ತುಳುನಾಡದ ಜನಕ್ಕಲು ಹೆಚ್ಚಾದ ಆಚರಿಸಾಯಿನ ಪರ್ಬ ಒಂದು ಅಂದೆತ್ತ ಕ್ರಮದಾದ ಪಂಡ ದುಮ್ನಾನಿ ರಾತ್ರಿ ಬರ್ತದೆ ಇಂದಕ್ಕೆ ಮರತ ಕೈತಲ್ಲಿ ಬರ್ತದೆ ನಮ್ಮ ಪನೋಡಿಗೆ ಎಲ್ಲ ಇಂಕಲು ಕಾಂಡೆ ಮರ್ದದ ಎಪ್ಪರ ಬರೋದಿಲ್ಲ ಕೆತ್ತದ ಎಪ್ಪರ ಬರೋದಿಲ್ಲ ಮರ್ದದ ಅಂಶ ಜಾಸ್ತಿ ಅದು ಉಪ್ಪಾಡು ಮಾಡೋದು ಅಂಚ ದುಮ್ನಾನಿ ಬರ್ತದೆ ಪಂಡದು ಬೋದು ಮನದಾನಿ ಬೇಗ ಬರ್ತದೆ ಐನು ಕಲ್ಲುಡು ಕೆತ್ತದು ದೆಪ್ಪಡು ದಯಪಂಡ ಕರ್ಬ ಮುಟ್ಟಾರ ಬಲ್ಲೆ ಇಟ್ಟು ಮರ್ದದ ಅಂಶ ಕಡಿಮೆ ಆಪುಂಡು ಅಂಚ ಕಲ್ಲುಡು ಕೆತ್ತದು ದೆಪ್ಪಡು ಐದು ಬೊಕ್ಕದಾದ ಕ್ರಮ ಪಂಡ ನೆತ್ತ ಕೆತ್ತೆ ಇಲ್ಲಲ್ಲಿ ಕೊನೋದು ಆಯ್ಬೊಕ್ಕ ಆಯ್ತ ಚೋಳಿ ಪೂರ ದೇತದೆ ಇನ್ನು ಕ್ಲೀನ್ ಮಂತದ್ದು ಐನು ಕಡಪಿ ಕಲ್ಲಡು ಕಡೆದು ದಯಪಂಡ ಮಿಕ್ಸಿ ಗ್ರೈಂಡರ್ ಯೂಸ್ ಮನ್ಪರೆ ಇಜ್ಜಿ ಕಡಪಿ ಕಲ್ಲಡು ಕಡೆದು ಐಕ್ ಬೆಳ್ಳುಳ್ಳಿ ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಮೂಜಿ ಪಾಡ್ದು ಕಡೆದು ಕಡೆದಕ್ಕೆ ಐನು ಬೊಳ್ಳು ಕಲ್ಲು ಬೆಚ್ಚ ಬಂತದ್ದು ಐತಲೆ ಪಾಡ್ದು ಅಡ್ದಕ್ಕೆ ಐನು ನಮ್ಮ ಪರ್ಪುನ ಕ್ರಮ ಎಲ್ಲೆ ಜೋಕ್ಲೆಗೆ ಅಂತೂ ಕೊರ್ಪುಜೇರು ದಯಪಂಡ ಮಸ್ತ್ ಎಲ್ಲೆ ಜೋಕ್ಲೆಗೆ ಐದು ಬೊಕ್ಕದ ಜೋಕ್ಲೆಗೆ ಒಂಜಿ ಮಿನಿಮಮ್ ಈತಿಂದು ಒಂಜಿ ಅಂದಾಜಿ ಇಲ್ಲದಕ್ಲೆ ಗೊತ್ತುಪ್ಪುಡು ಅವೆತ್ತ ಪ್ರಕಾರ ಕೊರ್ಪೇರು ಬೊಕ್ಕ ಅಂದು ಪರ್ದ ಆಯ್ ಬೊಕ್ಕ ಮಸ್ತ್ ಹೀಟ್ ಆಯ್ ನಡೆದಾದ್ರೆ ಐಕ್ ಮೆತ್ತದ ಗಂಜಿ ಬೊಕ್ಕ ತಾರದ ಗಂಜಿ ಪನ್ಪೇರು ಇನ್ನೇನು ತಿನ್ಪನ ಕ್ರಮ ಅಂಚ ಇಜ್ಜಿ ಒಂದು ಹಿಂದೂ ಧರ್ಮದಕ್ಕಲು ಮಾತ್ರ ಮನ್ಪುನತ್ತು ಆಲ್ಮೋಸ್ಟ್ ನೆತ್ತು ಮರ್ದದ ಅಂಶ ಏಪಲ ಒಪ್ಪುನ ಇರ್ದಾದ್ರೆ ಅಮಾವಾಸ್ಯೆಗಂತೂ ಜಾಸ್ತಿ ಇಪ್ಪುಣಿಗೆ ಅಂಚ ಪ್ರತಿ ಧರ್ಮದಕ್ಕಲಂದೇನು ಒಂದು ಕೊನೋದು ಪರ್ಪೇರು ದಯಪಂಡ ಹಿಂದೂ ವರ್ಷಗೊರ ಆಟಿ ಅಮಾವಾಸ್ಯೆಗೆ ಮಾತ್ರ ಬರ್ಪುಂಡು ಅಂಡ ಬಾಕಿದಕ್ಕಲು ಪ್ರತಿ ತಿಂಗಳದ ಅಮಾವಾಸ್ಯೆಗೆಲ್ಲ ಬತ್ತು ಕೊನಪೇರಿಂದ ಒಂಜಿ ಕೇನುಂದೆ